ನಮ್ಮೂರುಡೆ ಸಿರಿ ಜಾತ್ರೆನಾಗ ತೋಡ ಮೋನಾಮ ಈರು ತುಂಬ ಯಾರಿಜ್ಜಿ ಮನಸ್ಸಿಗೆ ಮದುವೆ ಏನದು ಮೇ ಪದ್ರಾರಿದ್ದ ಈರ್ನೇಪ ಮದುವೆ ಈರ್ನ ನಮಸ್ತೆ ಆಯ್ ನಮಸ್ತೆ ಧನ್ಯವಾದ ಹಾಯ್ ಗೈಸ್, ವೆಲ್ಕಮ್ ಬ್ಯಾಕ್ ಟು ಮೈ ಯೂಟ್ಯೂಬ್ ಚಾನಲ್. ಎಂತದಾದಲಕ್ಕೆ ಮುಂತೊಂದು ಬಂಡ ಇನ್ನು ನಮ್ಮ ಉರಮಾನ ಚಾಮುಂಡೇಶ್ವರಿ ದರ್ಶನದ ಸಿರಿ ಜಾತ್ರೆ ಚಿತ್ತಾನ್ ಹೋಗಿಲ್ಲ ಹಿಂಗೆ ಕೈ ಬುಕ್ಕ ಸೂತಿಗ ದೂರಾಡ್ದೆ ಹೋದು ತೋಡು ನಮ್ಮ ಊರುಡೆ ಸಿರಿ ಜಾತ್ರೆನಾಗ ತೋಡ ಈ ಬಾರಿ ಒಂಜಿ ಗ್ರ್ಯಾಂಡ್ ಆಪುನ ಒಂಜಿ ಸಿರಿ ಜಾತ್ರೆ ಅಂಚ ವರ್ಷಗ್ಲಾನ್ ಪೋಪೆ ಈ ವರ್ಷ ದೂರಾಡ್ದೆ ತೂದು ಲಾಗ್ ಮಾಡ್ಬಿಡೋದಿಲ್ಲ ಏನಂಚ ಚಿತ್ತ ಪೋಂದಿಲ್ಲ ಬಳಿ ಪೋದರ್ಕ ಪತೇನೆ ನನಗೆ ಮೋನಾಮು ಮೋನಾಮು ಈರು ತುಂಬ ಯಾರಿಜ್ಜಿ ಮನಸ್ಸಿಗೆ ಸರಿ ಸ್ವಯಂ ಸೇವಕರ ಇರು ಸ್ವಯಂ ಸೇವಕ ಸ್ವಯಂ ಸೇವಕರು ಏರ್ರ ಮೀನು ಮದುವೆ ಏನದು ಮೇ ಪದ್ರಾರಿದ್ದ ಈರ್ನೇಪ ಮದುವೆ ಈರ್ನ ಬರ್ಪೇಡ್ಸ ಅಜ್ಜ ಬರ್ತೆ ಬಾಲೆ ನಂಬಿ ಅಂಚ ಬರಗ ಎಂಚ ಪಾಯಸ ಎಂಚುಂಡು ಸೂಪರ್ ಅದೇ ಏರ್ನ ಅಡಿಗೆ ಏರ್ನ ಈರ ಅಡಿಗೆ ಬಿಟ್ರೆ ಮೈನಾ ಮತ್ತೆ ಅತ್ತ ಹತ್ತತ್ತು ಹತ್ತತ್ತು ಬಿತ್ತತ್ತು ಈ ಜನ ವಿಕ್ಕಲ್ ಶೆಟ್ರೆ ಈ ಜನ ತೂಪಲಕತ್ತ ಈ ಜನ ಉಪ್ಪುಗೆಂಚ ಆಯ್ ನಮಸ್ತೆ ಧನ್ಯವಾದ ಪಿತಾಡಿ ಅರ್ಜೆಂಟ್ ಬಿಸಿ ಇಲ್ಲಾರ ಚೂರು ಪಾತಿರ್ಲಿ ಸರಿ ಬಾಯ್. ನಮ್ಮ ಮುಖ್ಯಸ್ಥರು ಸ್ವಯಂ ಸೇವಕರು ಏರಿ ಈ ಗುಂಡು depois
ಮುಜಿಗಳಿಗೆ ಗಿಲಿಕ್ ಡಕ್ಕರಿಯವ ರೀತಿ ನಿಕ್ ಮೇಲ ಬಂಜುಲೆ ಗಿಲಿಕ ಪಟ್ಟ ಬಲಕನೆ ಸಂತನಂತ ಬೈದರ ಬೇರಿತ ಕಪತರಾಲಡದ ನಪ್ಪನ ಸಾಯದ ದೈವ ಮುಲಾಡು ಬೈದನ ಮೂಲ ಮೈಸಂದಾಗಿ ನಿಕ್ಕ ಮುಕ್ಕಾಲ ಮುಜಿಗಳಿಗೆ ಗೈಸ್ ಏನು ಸಿರಿಜಾದ ಪಿದಾಡಿಯ ಅಂಡ ನನ್ನ ಎಲ್ಲ ಟೈಮ್ ಲಾಂಡ್ 2 ಗಂಟೆ ಬಂದು ಬರ್ತೇನೆ ಅಂಚ ನನ್ನ ಫ್ರೆಂಡ್ಸ್ನಾಗ್ಲ ಪೂರ ಪಿದಾಡಿಯರು ನನ್ನ ಮೂಲೆ ಇಲ್ಲೇ ಆಂಡಲ ನನ್ನ ಇತ್ತ ನಿದ್ರೆ ಬರ್ಕೊಂಡು
ಅಂಚ ಅಂಚ ಬೊಕ್ಕಾಯನ ಪಿದರಿತ್ತ ಅವನುಂಡು ಸಿರಿ ಜಾತ್ರೆ ಅವನುಂಡು ಒಂಜಿ ನಂದಿಗೋನೊಂಜಿ ತೂವೋಡು ದರ್ಶನ ತೂವೋಡು ನಂಡದು ಈತ್ನಡ ಉಂತು ನಾನು ವೈಟ್ ಮಂತನಿ ಐತ ಆಂಡು ಐತ ನನ್ನ ಸಿರಿ ಜಾತ್ರೆ ಅವನುಂಡು ಚಿತ್ತ ಬೊಕ್ಕಾಯನ ಪಿದಡಿಯೆ ಓಕೆ ಗೈಸ್ ಯಾನ್ ಈ ಲಾಗ್ ನೆನ್ ಮಂತುಲೆ ಏರೆ ಪೂರ ಎನ್ನ ಚಾನಲ್ನ ಸಬ್ಸ್ಕ್ರೈಬ್ ಮಂತೇರು ಸಬ್ಸ್ಕ್ರೈಬ್ ಮಂತ್ಲೆ ಲೈಕ್ ಶೇರ್ ಮಂತ್ಲೆ ಸಪೋರ್ಟ್ ಮಂತ್ಕೊಡು ಟೇಕ್ ಕೇರ್ ಬಾಯ್.